ಶ್ರೀಮನ್ನಾರಾಯಣ ದೇವರು ಕೃಷ್ಣಾವತಾರರು ಭೂಲೋಕದ ಪಂಚಕೆರೆಯನ್ನು ಮಣ್ಣು ಮುಕ್ಕಾದ ಧರ್ಮಸ್ಥಾಪನೆ ಮಾಡ್ತಾರೆ. ಅಣ್ಣ ಈ ಕಲಿಕಾಲರು ದುಷ್ಕರ್ಮದ ಅಮರನ್ನು ಮೆರೆಯೊಂದು ಪುರ ನರಮಾಲಿನ್ಯನ ಸ್ವಲ್ಪವು ಎಂಚ ಚಪ್ಪಾವಳಿ ಬಗ್ಗೆ ಯೋಚನೆ ಮಾಡ್ತೊಂದಿಲ್ಲ. ಮಹಾದೇವ ಭೂಲೋಕಡು ಜನಕುಲ ಉಡಳು ದಿಂಚಿನ ಕಲ್ಮೋಚನು ನಾಶ ಮಲ್ತದು ಸತ್ಯ ಮಾರ್ಗಗಳು ನಡಪವನ ಮಾಮಲ್ಲ ಕಜ್ಜನು ಮಲ್ಪರಿಗಾದು ಈನ ಅರ್ಧಂಗಿ అయిన ಈ ಪಾರ್ವತಿ ದೇವಿ ಗುಂಜಿ ಅವಕಾಶ ಕೊರುವರ ಪರ್ಪನೆ ಕೋರಿಕೆ ಸ್ವಾಮಿ. ಅಪ್ಪನೇ ಕೊರುವರ ಸ್ವಾಮಿ. ಈಗ ಇಚ್ಛದ ಲೆಕ್ಕನೆ ಆವಳ ದೇವಿ ಕಲಿಯುಗದ ಕಡೇತ ದೈವ ಆದು ಭೂಮಿಗೆ ಜತ್ತದು ನ್ಯಾಯ ನೀತಿಲಿ ಒಯ್ಪಾದು ಧರ್ಮ ರಕ್ಷಣೆ ಮಲ್ಪಲೆ ಧರ್ಮ ರಕ್ಷಣೆ ಮಲ್ಪಲೆ ಧರ್ಮ ರಕ್ಷಣೆ ಮಲ್ಪಲೆ. ಅಪ್ಪಣೆ ಮಹಾದೇವ. ಇಡೀ ಪರಿಸರನೆ ಗಂಧದ ಕಮ್ಮೆರಡು ದಿನ್ಯೊಂದುಂಡು ಬೀಟಿನ ಗಾಳಿಡು ಓಂಕಾರಕ್ಕೇನೊಂದುಂಡು ಪಕ್ಕಿಲಿನ ಚಿಲಿಪಿಲಿಟ್ಟು ಪ್ರಕೃತಿಯೇ ಐಸಿರಡುಂಡು. ಈ ಪುಣ್ಯ ಮಣ್ಣುಡು ಗಾಯಗಾದ ಈ ಬದಲಾವಣೆ ಯಾನು ಓಲಾಂಡಲ ಕನಕಟೊಂದುಲೇನು ಇಜ್ಜಿ ಅಪ್ಪೆ ಜಗದೀಶ್ವರಿನ ಆಗಮನಗೂ ಪ್ರಕೃತಿದ ಸ್ವಾಗತ. ಎಂದು ಮೋಕಿದ ಬಾಲೆ ರಾಮ ಸುಧಾ ಸಮುದ್ರಾದ ಹಿದ್ದಿನ್ಮಣಿದ್ವೀಪ ಸಂರೂಢ ಬಿಲ್ವಾಡ ಭೀಮಧ್ಯ ಕಲ್ಪದ್ರುಮ ಕಲ್ಪ ಕಾದಂಬ ಕಾಂತಾರ ವಾಸ ಪ್ರಿಯೇ ಮಿಸಳ್ಳ ವಿಭೂತಿ ಪಾಡೊಂದು ಕಂಠೆಲಿ ರುದ್ರಾಕ್ಷಿ ಮಾಲೆ ಪಾಡೊಂದು ಶ್ವೇತ ವಸ್ತ್ರದೊಟ್ಟಿಗೂ ದತ್ತ ಮಾರ್ಗಿಡ್ಲು ಜೋಡಿಗೆ ಪಾಡೊಂದಿನ ಯಾನು ಯೋಗಿನಿಯಾದ ಮಹಾಮಾಯಿ ಸನ್ಯಾಸಿನಿಯಾದ ಸನ್ಯಾಸಿ ಮಂತ್ರುಡಿ ಈ ಮಣ್ಣದ ರಕ್ಷಣೆಗಾದ ಗೊತ್ತಿನ ಯಾನು ಸನ್ಯಾಸಿ ಮಂತ್ರಮೂರ್ತಿ. ಸನ್ಯಾಸಿ ಮಂತ್ರಮೂರ್ತಿ ಅಪ್ಪೆ ಸನ್ಯಾಸಿ ಮಂತ್ರಮೂರ್ತಿ. ನಿನ್ನ ಮಂತ್ರ ಊರಿದು ಬತ್ತಿನ ಶಕ್ತಿ ಯಾನದುಲ್ಲ ದುಂಬಗು ಮಂತ್ರಮೂರ್ತಿನ ಮಾಮಲ್ಲ ಭಕ್ತಿ ರಾಮ ಸನ್ಯಾಸಿ ಪಂಕನ ಪುಗರ್ ತಿಡು ನಿನ್ನ ಪುಗರ್ ಮೆರೆಯುವುದು ಪುಣ್ಣು. ನಿನ್ನ ಕೈತಡಿಗೆ ಏರಾಣ ಕಷ್ಟೊಂದು ಬತ್ತಿರಣ ಅಕಲ ಕಷ್ಟ ದೂರ ಮಲ್ಪರಿಗೆ ಬೋಡಾದು ಈ ಏಪ ಏನನ್ನು ಸುಗಿಪುವನ ಅಪಗನೆ ಯಾನಿಕ್ ಒದಗದು ಬರ್ಪೆ. ನೀರ್ದ ವಿರುದ್ಧ ದಿಕ್ಕಳು ತಾಳೆದರಿದ ಕಟ್ಟು ಎನ್ನಂಚೇ ಬರುತ್ತ. ಓಂ ಹಸಿತವರ್ಣೇ ಮಹಾಕಾಯೇ ರಕ್ತನೇತ್ರೇ ಭಯಂಕರೇ ಪ್ರಣಮಾಮಿ ಸದಾ ದೇವಿ ನೂಪುರಧ್ವನಿ ಶೋಭಿತೆ. ನಿನ್ನ ಸೆರೆಗಳು ಗುರುಪಾಳ ಸುಮ್ಮದ ಕಲ್ಲದ ರೂಪರು ನಿನ್ನ ಮಟ್ಟಿ ಗುರುವೆ ಸೆರೆಂಗಲು ಗುರುಪಾಯ ಊರ್ಲೆ ಅವೊಂಜಿ ಬಜಿಸುನ್ನದ ಕಲ್ಲತ್ತು ಈ ಮಂತು ನಿಂತಿನ ಮಂತ್ರ ಪಠಣದ ಕೊರ್ಲುಗು
ಮುಂದೊಡು ಮಿಂಕುನ ಆ ಬೊಲ್ದು ಗುಟ್ಟ ರಾತ್ರಿ ಬಗೆಲ್ಲಾರ್ಕ ತೋಜಿನ ಆ ದಿವ್ಯ ದೃಷ್ಟಿ ಅಲ್ಲೇ ಒಲಿದು ಭಕ್ತಿನ ಶಕ್ತಿಯ ಮತ್ತೊಂದು ಏನದು ಓವು ಕಚ್ಚಲಿನ ಮಲ್ಪೆಗಾವು ಅಪ್ಪೆ ಕುಟ್ಟಾರ ತಂತ್ರಿ ಎನ್ನ ಮಾಮಲ್ಲ ಭಕ್ತೆ ಅದು ಸುಲಿಕಿಟಿಕೆ ನರಮಾನ್ಯನ ಬದುಕು ನಿನ್ನಂತ ಬಂಗಾರ ಅವಳು ಅಧರ್ಮದ ಕತ್ತಲದ ಸಾಧಿ ನಡಪನಾಗಲಿಗೂ ಧರ್ಮದ ಸಾಧಿ ತೋಜವನ್ನು ತುಡರ ಅವಳು ಒಂದು ಮಾತ ನೀ ಏನದು ಸಾಧ್ಯನಾಗ್ತೆ ನಿನ್ನ ಕೈ ಮುಗಿದ ನಡುವವರೆಗೆ ನಿನ್ನೆ ಬೆರಿಯ ಯಾನಿಲ್ಲ ಇರ್ಲಿ ಹೋದು ಬೊಲ್ಪು ಮೂಡಲಿಕ್ಕೋ ನಿನ್ನ ಪುದರ್ ಈ ಮನ್ನಡು ಜನ ಮಾನಲು ಪುಗರ್ಲಿಕ್ಕೆ ಯಾನ್ ಮಲ್ಪುರ ಮಂತ್ರಾದಿನಾಥಂ ದೇವತಾಂ ಪಂಗಲಿಕ್ಕೋ ಮಂತ್ರದ ಕಟ್ಟಾದು ನಿನ್ನ ಭಕ್ತಿಗೆ ಹೊರದು ಈ ಮಣ್ಣು ವಿದತ್ತು ಮತ್ತೆ ನನದುಂಬುಗು 14,000 ಮಂತ್ರಿಗೆ ಅಧಿದೇವತೆಯಾದಿತ್ತಿನ ಯಾನು ಸುರುಕಡೆ ಜನಿನ ಏನನ ಪುಣ್ಯಗೆ ದಿಕ್ಕನಿನಲ್ಲಿ ಯಾನು ಭಕ್ತರನ ಪಾಲಿಗೆ ಪಾರ್ವತಿ ಆದು ದುಷ್ಟರನ ಪಾಲಿಗೆ ಮಹಾಕಾರ್ಯ ಆದು ನನ್ನ ದುಂಬುಗೆ ಈ ಮನ್ನಡು ಯಾನು ಮಂತ್ರ ಮೂರ್ತಿಯಾದ ನೆಲೆ ಉಂಟುವೆ ಮಂತ್ರ ಮೂರ್ತಿಯಾದ ನೆಲೆ ಉಂಟುವೆ ಕಾಂತು ಬೈದ ಅನ್ಯಾಯ ಅಧರ್ಮ ನಡಪುನಗಲ ಗುಟ್ಟು ತೀರಿದ ಈ ಒರಿ ಸತ್ಯವಂತೆ ಧರ್ಮಿಷ್ಠ ಪಂಪಿನ ಎಂಕು ತೆರಿದುಂಡು ಅನ್ಯಾಯ ಅಧರ್ಮ ಮಾಜುಡು ಪಂಪಿನ ಮಾಮಲ್ಲ ಉದ್ದೇಶಡಾತ್ರ ದೈವ ದೇವನ ಮಿತ್ತು ಈ ದೀನ ನಂಬಿಕೆಗಾದು ಈ ಮಂತ್ರಮೂರ್ತಿ ನಿನ್ನೊಟ್ಟು ಕಡಪುಡು ಬಂದು ತಂತ್ರಿಡ ಕೇಳೋಣ ತಂತ್ರಿ ಒಡ್ಡಿನ ಸವಾಲು ಕೇಂದು ನೆಲಟ ಪೂರ್ತಿನ ಮೀಂದ ಲೆಕ್ಕ ಒದ್ದಾಡುದಿಲ್ಲನ ಕಾಂತು ಬೈದ ಧೈರ್ಯದ ದೊನ್ನ ದೇಶನು ಸುತ್ತದ ಭಾಷೆ ಕಲ್ಪನ ಶಕ್ತಿನ ಯಾನ್ ಲೆಕ್ಕಿದಿಂಜಾವೆ ಎಂಕರ ನಿನ್ನ ಬೇರೆ ತುಲ್ಲಾಡು ಜತ್ತಿದು ಧರ್ಮ ರಕ್ಷಣೆ ಮಲ್ಪಡ ಬಂದಿನ ಹಾಸ್ಯ ಉಂಡು ಆ ಕಜ್ಜೋ ನಿನರ್ದೆ ಆವೋಡು ಲೋಕ ಕಲ್ಯಾಣಗಾದು ಯಾನು ಪರಪುರ ನೀರದು ಊರೊಮ್ಮೆ ತಿರುಗೋಡು ಈ ಮಾಮಲ್ಲ ಕಜ್ಜಗೂ ನಿನ್ನ ಬೇರೆ ಯಾನುಲ್ಲೆ ನಾಗರಾಜನಿಗೂ ಸೋಪನ ಸ್ಥಿತಿ ಬರೋದುಂಡಿ ತಪ್ಪಾಂಡ್ರಿ ಈ ನಾಗರಾಜನ ಕ್ಷಮೆ ಕೊರ್ಲಿ ಘೋರ ರೂಪಡಿತನ ಈರನಿ ಏನಂದು ತಿಳಿಯದ ತಪ್ಪು ಮತ್ತೆ ಅಪ್ಪೆ ಘೋರ ರೂಪನ ಬಿಡುದು ಶಾಂತ ರೂಪಡಿತನ ಈರೇ ಜಗನ್ಮಾತೆ ಪಡೆದು ತೀರಿಡಪ್ಪೆ ಅವತಾರವಾದ
ಬರ್ತಿರದಾಗ ಈ ಭೂಮಿದ ರಕ್ಷಣೆಗೆ ಬೋಡಾದು ವರಹ ಮೂರ್ತಿಯಾದು ಈ ಭೂಮಿನ ಒರಿಪಾಯಿನ ಈ ಪಂಜುರ್ನೊಟ್ಟಿಗೂ ಈ ಲಡಾಯಿ ಜಪ್ಪುವ ಈ ಏಳಾಂಡ ಎಂಕದಾರೋಡು ಸೊಕ್ಕುದ ಪಾತೆರ ಬೊಕ್ಕ ಪಾತೆರು ಎನ್ನ ಗೆಂದರೆ ಗಾಪುಡಾದ ಯೋಚನೆ ಮಲ್ತದ ಲಡಾಯಿ ಜಪ್ಪು ಒಣ್ಣಾದ ಎಂಕಲ ಸಾರಿದ ಅಡ್ಡ ಮುಂದದು ಲಡಾಯಿದ ಕಾಲಕ್ಕೂ ಲೆಪ್ಪನಗ ಪರಮೇಶ್ವರನ ಗಣಮಣಿಯಾಯಿನ ಈ ಪಂಜುರ್ಲಿ ಕೋಡಿದ ಕೊಲ್ಲಿಯರ ಈಶ್ವರ ದೇವರ ತರದಕ್ಕವನ ಕೆಲಸ ಆದುಬೋ ನಿನ್ನೊಟ್ಟಿಗೆ ಲಡಾಯಿದು ಯಾರು ತಯಾರಾಗಲ್ಲ. ಕಾದೊಂದು ಪುನಃ ಈ ಪೊರ್ತುಡು ಎನ್ನ ರಕ್ಷಣೆಗಾದು ಭಕ್ತರೇ ನೀವಾ ಗಣಮಣಿ ಭೂಮಿಗೆ ಧರ್ಮ ರಕ್ಷಣೆಗಿಂದ ಜತ್ತನಾಯೇ ಲಡೈದ ಕಲಪು ಜತ್ತ ಈ ಲಡೈ ಮಲ್ಪೆರೆಗೆ ಎರನೇ ಎದುರು ಉಂತುದಿನೆಂದು ನಿನ್ನ ಉಡಲ್ದ ಕಣ್ಣು ಬುಳಾದು ತೂಲ ಏರೆಂದು ನಿಕ್ಕು ಗೋಚರಗು ಬರ್ಕೊಡು. ಸಾದಿ ಕಟ್ಟಂ ತೋಚಿ ದಯಮಂತದ ಇಂಕ ತುಂಬು ಪೈರು ಸಾದಿ ಗುರ್ತುಕೊಲ್ಲಿ ನಿಕ್ಕು ಪೋಡ್ದ್ಯಾನ ಸಾದಿ ಬುಳುದು ಪನ್ಪನ ಅವಂದು ನಿಕ್ಕಿ ಎನ್ನ ಕಡತದ ದುಂಬು ಪೋಡ್ ಪನ್ಪನ ಆಸೆ ಉಳ್ಳುದಾಂಡ ಎನ್ನ ಲಡಾಯಿ ಗೆಂದದ ಪೋಡಾಪುಡು ಯಾನಿರಡ ಲಡಾಯಿ ಕುಂತದ ಯತ್ತೆ ಅಪ್ಪಗಂಡ ಬತ್ತಿ ಸಾದೆ ಪಿರ ನಡಪುಲ ಇಜ್ಜ ಎನ್ನಡ ಲಡಾಯಿ ಬಿಜಪ್ಪುಲ ಯಾನು ಇರಡ ಲಡಾಯಿ ಕುಂತದ ಸಾಧ್ಯನಾದಿ ಬಂದ ಕಂಚಿನಟ್ಟದ ಮನ್ನಡು ಮಾಯಗಾರಾಯದ ಮೇಲಿನ ಬಬ್ಬುಗು ಎನ್ನಡ ಲಡೈ ಮಲ್ಪರಿಗ ಒಂದು ಪನ್ಪಿನಿಕ್ ಕಾರಣದಾದಂದು ಬಂದ್ರಿಯಾ ಅಪ್ಪೆ ತರೆತಕ್ಕಾವೀರಿಗೆ ಏನಾಡ ತನ್ನ ಅಪ್ಪಡ ಲಡಾಯಿಗೆ ತತ್ತಿರಡ ಗೆಂದರೆ ತೀರುವ ಈಗ ಸರ್ವ ಮನುಕುಲದ ರಕ್ಷಣೆಗಾದ ಈ ಮಣ್ಣಿಗೆ ಜತ್ತಿನ ಅಪ್ಪೆ ಪಾರ್ವತಿ ದೇವಿ ಪಂಡದು ಎನ್ನ ಜ್ಞಾನ ಬಂದನೆ ಭಕ್ತಿಗ ಅಪ್ಪನ ಪಾದ ಸೇವೆ ಮಲ್ಕೊಡಾಯಿನ ಈ ಎನ್ನ ರಂಟ ಕೈಟ್ಟು ಲಡಾಯಿಗೆ ಚಪ್ಪನವು ಧರ್ಮ ಅಪ್ಪೆ ಏನನ್ನು ಮನ್ನಿಪ್ಲೆ ಬಬ್ಬು ನಿನ್ನ ಭಕ್ತಿಗೆ ಮೆಚ್ಚಿಯೇ ನಿನ್ನ ಉಲಾಡಿದ ದೈವಾಂಶನ ತಿರಿಯರಗಾದು ನಿನ್ನನ್ನು ಪರೀಕ್ಷೆಗೆ ಉಂಟಿಯೇ ಧರ್ಮ ದೇವತೆ ಅಪ್ಪೆ ಮಂತ್ರ